కొంచెం ప్రశ్న మూలు దియే ఆ ప్రశ్న ప్రಕಾರ ಇಂಚ ಬರ್ತಾರೆ ಈ ಜಾಗದ 300 ವರ್ಷ ತುಂಬ ಕಂಬಳ ಹೊಂದುತ್ತದೆ ಅಂಡ ಈ ಜಾಗದ ಕೆಲವು ದೇವದೇವರುಂಡು ಆ ದೇವದೇವರನ್ನಿಗಳು ನಂಬಿ ಎರಡು ಮಾತ್ರ ಈ ಕಂಬಳ ಮಲ್ಪರ ಬುಡುಪುಣ ಬಂದಿನ ಒಂದು ವಿಚಾರನು ಎಂಗಳು ಊರದಾಗಲ ಮತ್ತೆ ಏನು ಸೇರದು ಧೈರ್ಯ ಮಾಡ್ತದೆ ಒಂಜಿ ಪ್ರಶ್ನೆ ದೀಪ ಆ ಪ್ರಶ್ನೆ ಮುಖಾಂತರ ನಿಗಳು ವ್ಯಾಘ್ರ ಚಾಮುಂಡಿ ನಂಬಂಡು ನಿಗಲ ಕಂಬಳ ಮಲ್ಪೊಲಿ ಬಂದಿನ ಒಂಜಿ ವಿಚಾರ ಎಂಕಲು ಪೊರ್ಲದ 151 ಮೀಟರ್ ಹೈಯೆಸ್ಟ್ ಲಾಂಗೆಸ್ಟ್ ಟ್ರ್ಯಾಕ್ ಇತ 25 ಕಂಬಳಡು ಮಾತಾಡ ಉದ್ದದ ಕರವಂಡ ಎಂಗಲ್ ನಿರ್ಮಾಣದ ಕರ ಮಲ್ದ ಅವನು பொருளோட ಅಪ್ಪಣ್ಣನ ನೇತೃತ್ವಡು ಅವೇನ ಈ ಕಲ ನಿರ್ಮಾಣ ಆಂಡು ಕಂಬಳ ಮಲ್ಪಾಗ ಅನ್ಪಿನ ಪುರ್ತುಡು ಯಾನ ಸುರು ಫೋನ್ ಮಲ್ದಿನಿ ಎರ್ಮಳ ಪುಚ್ಚೊಟ್ಟು ಬಿಡಿದ 4 ಜನ ಮೆಕ್ಕೆ ಜೊತೆ ಇರು ಬರು ಅನ್ಪಿನ ಒಂಜಿ ಆಕರ್ಷಣೆ ಉಂಡು ಎಂಕ್ 2 ಪವನ್ 1 ಪವನ್ ದೀತ ಟ್ರೋಫಿ ದೀತ ಬೊಕ ಇರು ಜಪ್ಪನ ಮೆಡಲ್ ದೀತ ಅಂಚ ಇರು ಮತ್ತೆ ಮೆಡಲ್ ಕೊರ್ಪ ಮಾತಾರ ಟ್ರೋಫಿ ಉಂಡು ಬೊಕ ಒಂಜಿ 5,000 ಜನಕ್ಕೆ ಎರ್ಮಾಳ ಪುಚ್ಚೊಟ್ಟು ಸಿತ್ತರಂ ಚಟ್ರ ಎಂಗೆಲ್ಲ ಕಾರ್ಯಾಧ್ಯಕ್ಷರು ಇಲ್ಲೇರು 5,000 ಜನಕ್ಕೆ ಒಣಸು ಕೊರ್ಪ ಎರ್ಮಾಳ ಕಂಬಳ ನಮ್ಮ ಕಂಬಳ ಅಂಚ ಅಂದು ನೆಕ್ಸ್ಟ್ ಸ್ಲೋಗನ್ ಉಂಡು ಎರ್ಮಲ್ ಕಂಬಳ ನಮ್ಮ ಕಂಬಳ ಎಂಕಲ ಕಂಬಳ ಅಂದ್ರೆ ಆವಡು ಪಂಪಿನ ಉದ್ದೇಶ ಎರ್ಮಲ್ದಾಗಲ್ಲ ಮಾತೇರ್ನಲ್ಲುಂಡು ಎರ್ಮಾಳದಲ್ಲಿ ಪೊಸತ್ ಕರೆಯಾದ ಕಂಬಳ ಆವೊಂದುಂಡು ಫೆಬ್ರವರಿ 28 ಎರ್ಮಾಳದ ಕಂಬಳ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು ವಯಸ್ಸ ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ ನಮೈನಿ ಎರ್ಮಾಲ್ಡುಲ್ಲ ಎರ್ಮಾಲ್ದ ತೆಂಕ ಬಡ ಜೋಡುಕರೆ ಕಂಬಳ ಈ ಸರ್ತಿ ಹೊಸ ಕಂಬಳ ಒಂದುಂಡು ನಮ್ಮೊಟ್ಟಿಗೂ ಎರ್ಮಾಲ್ದ ತೆಂಕ ಬಡ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರು ಭಾರತ ವರ್ಷದ ಇರ್ಲೆನ್ಪುರ ಕಟ್ಟದು ಅನುಭವ ಇಪ್ಪನಾರ ಅವತ್ತಿನ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸಿನಾರು ಎರ್ಮಾಲ್ ರೋಹಿತ್ ಹಗ್ಡೆ ಸರ್ ನಮಸ್ಕಾರ. ನಮಸ್ಕಾರ. ಒಂಜಿ ಎರ್ಮಾಲ್ದ ತೆಂಕ ಬಡ ಜೋಡುಕರೆ ಕಂಬಳದ ಒಂದು ಇತಿಹಾಸ ಪಂಪುಂಡು ಸರ್ ಬಂಡ ರಾಜ ಮಹಾರಾಜರ್ನ ಕಾಲದಲ್ಲಿ ಈ ಒಂಜಿ ಕಂಬಳ ಒಂದು ಪಂಪ ಪ್ರತೀತಿ ಉಂಡು ಆಯ್ತು ಒಂದು ಇತಿಹಾಸ ಶುರುಕತ್ ಪಂಪುಂಡು ಎರ್ಮಾಲ್ಡ್ 300 ವರ್ಷ ದುಂಬು ಕಂಬಳ ಆತನ ಬಂದು ಎಂಕಲ ಹಿರಿಯರ್ ನಗಲು ಪನ್ನೋತ್ತೇರು ಒಂದೇ ಜಾಗಡ ಒಂದೊಂದು ಭದ್ರಾಡೆಕರೆ ಬಡಕೊಟ್ಟು ಬಾಕಿಯಾರಂದೆ ನೆಕ್ಬಹುದು ಕಂಬಳದ ಕಂಡ ಅಂದೆ ಪುದರ್ ಬಡಕೆ ಮರಗಿಟ್ಟು ಪರ ಬೂಡು ಈ ಊರದ ರಾಜರ ನಗಲು ಮಲ್ಪತ್ತೇರು ಹಗಲು ಈ ಕಂಬಳವನ್ನು ಮಲ್ಪತ್ತೇರು ಸಾಧಾರಣ ಒಂಜಿ 200 ವರ್ಷದ ಹಿಸ್ಟ್ರಿ ಈ ಊರಿಗುಂಟು. ನಮ್ಮ ಜನಾರ್ದನ ದೇವರು 200 ವರ್ಷ ದುಂಬುಡುಂಚಲ ಈ ಊರು ನೆಲೆತ್ತಿನ ಒಂಜಿ ಹಿಸ್ಟ್ರಿ ನಮ್ಮಡ ಪುರಾತನ ಕಾಲದ ಹಿಸ್ಟ್ರಿ ಉಂಡು ಅಂಚ ಆ ಊರದ ಈ ಊರದ ರಾಜರ ನಗಲು ಇನ್ನೆಟ್ಟ ಪರಬೋಡು ಒಂಜಿತ್ತಂಡು ಹಗಲು ಈ ಜಾಗದ ಕಂಬಳ ಮಲ್ತೊಂದು ಪನೊಂದದ್ದು ಇತ್ತೇರು ಮುಲ್ತೋಡ್ದ ಹಗಲು ನೆಟ್ಟುಡ್ದು 1.5 ಕಿಲೋಮೀಟರ್ ದೂರ ಬೊಕ್ಕ 300 ವರ್ಷ ದುಂಬು ಶಿಫ್ಟ್ ಆಯ್ಯಾರು ಮುಲ್ತೋಡ್ದು ಅವ್ರು ಹೊಸ ಬೋಡು ಉಂದಾಂಡು ಅವಳು ಹಗಲು ಆಡಳಿತ ಮಲ್ತೊಂತಾರೆ ಅದಾಗ ಈ ಕಂಬಳ ಮೂಲ ಬಂದಾಂಡು ಅದಾಗ ಹಗಲು ಆಗಲ್ಲ ಹೊಸ ಬೋಡು ನೆಟ್ಟ 1.5 ಕಿಲೋಮೀಟರ್ ದೂರಡು ಒಂಜಿ ಹೊಸ ಬೋಡು ಒಂದು ಮಲ್ತದು ಈತ ಅಶೋಕ ರಾಜ್ಯರಿಂದ ಈತ ಬುಡುದು ಯಜಮಾನರು ಹಗಲ್ನ ಹಿರಿಯರ ನಗಲು ಒಂಜಿ 250 ವರ್ಷ ಅವಳು ಕಮಲ ಮಲ್ಪಾಯರು ಆರ್ನ ತೀರ್ಥರ ಪೇರು ತೀರು ಪೋಯಿ ಬೊಕ್ಕ ಅವಳು ಪಟ್ಟ ಆತು ಜದಮಟ್ಟ ಪಟ್ಟ ಒಂದು ಆ ಕಂಬಳ ಪಟ್ಟ ಅಣ್ಣ ಮಾತ್ರ ಆಪಿನಂಚಿನ ಕಂಬಳ ಆಯ್ತಾ ಸಿಸ್ಟಮ್ ಅಂಚ ಆಯ್ತು ಒಂಜಿ ಪದ್ಧತಿ ಅಂಚ ಆತನು ಅಂಚ ಅವು ಒಂಜಿ ಕರೆನ 5 ವರ್ಷ ಹೊಡೆಂಚ ಆರ್ನ ಅಮ್ಮೇರು ಶಾಂತರಾಜ ಅರಸಲು ತೀರದು ಪೋಯ್ತು ಪೋಯಕ್ಕ ಅವಳು ಪಟ್ಟ ಆತಜಿ ಅಶೋಕ ರಾಜರೇ ಪಟ್ಟ ಆತಜಿ ಅಂಚ ಅದು ಅವಳು ಒಂಜಿ 5 ವರ್ಷ ಹೊಡೆಂಚ ಕಂಬಳ ಮುಗಿತ ಉಂದುದು ಆಯ್ದು ಬೊಕ್ಕ ಎಂಕುಲು ಊರದಾಗಲು ಮಾತಾಡಲ ಬಂಡೇರ ಮೂಲು ಒಂಜಿ ಕಂಬಳ ಮಲ್ಪಾಗನ ಅಂದ ಒಂಜಿ ಆಲೋಚನೆ ಮಲ್ತೊಂದು ಉಪ್ಪುನಾಗ ಎಂಕುಲು ಒಂಜಿ ಪ್ರಶ್ನೆ ಮೂಲು ದಿಯೆ ಆ ಪ್ರಶ್ನೆ ಪ್ರಕಾರ ಇಂಚ ಬರ್ತಾರೆ ಈ ಜಾಗದ 300 ವರ್ಷ ತುಂಬ ಕಂಬಳ ಹೊಂದುತ್ತದೆ ಅಂಡ ಈ ಜಾಗದ ಕೆಲವು ದೇವದೇವರುಂಡು ಆ ದೇವದೇವರನ್ನಿಗಳು ನಂಬಿ ಎರಡು ಮಾತ್ರ ಈ ಕಂಬಳ ಮಲ್ಪರ ಬುಡುಪುಣ ಬಂದಿನ ಒಂಜಿ ವಿಚಾರನು ಎಂಕಲ ಪ್ರಶ್ನೆ ಮುಖಾಂತರ ನಮ್ಮ ಬಲ್ಮಂದ ವಿಘ್ನೇಶ್ ಭಟ್ರು ಆ ಪ್ರಶ್ನೆ ದೀಪಾಯ ಅಂಕಲ್ ಅರಡ ಪ್ರಶ್ನೆ ದೀಪಾಯಕ ಆರು ಬಂಡೇರು ಮೂಲ ವ್ಯಾಘ್ರ ಚಾಮುಂಡಿ ಪನ್ಪಿನ ಒಂಜಿ ಭೂತ ಉಂಡು ಆ ಭೂತನಿಗಳು ನಂಬಲೆ ಆಯ್ತ ಪರವಾದ ಅವು ಈ ಜಾಗದ ಒಂಜಿ ಯಜಮಾನ ಉಂಡು ಅಂಚನೆ ಮೂಲ ನಂದಿಕೇಶ್ವರ ಒಂದು ಮೂಲ ಒಂಜಿ ಸ್ಥಾನ ಉಂಡು ನಂದಿಕೇಶ್ವರ ಪಂಚದೇವಸ್ಥಾನ ಅವು ಪಂಚದೇವಸ್ಥಾನ ಎಂಕುಲು ಮಲ್ಪನಗಲ ಐಟ್ ಒಂಜಿ ವ್ಯಾಘ್ರ ಚಾಮುಂಡಿ ಪನ್ಪಿನ ಒಂಜಿ ಜಾಗಡು ಉಂಡು ಪನ್ಪಿನ ವಿಚಾರ ಎಂಕುಲು ಅದಗಲ ಪ್ರಶ್ನೆ ಇಡ್ಕೇನೊಂದ ಅಂಚನೆ ಮೂಲು ಬೈದರ್ಲ ಗರಡಿ ಉಂಡು ಅಂಚನೆ ಮೂಲು ಜುಮಾದಿ ಉಂಡು ಕೋಡ್ದಬ್ಬುಂಡು ಅವಲ ಸ್ಥಾನ ಈ ಮೂಲ ಒಂಜಿ ವ್ಯಾಘ್ರ ಚಾಮುಂಡಿ ಉಂಡು ಅವೇನು ನಿಗುಲು ನಂಬುಡು ಪನ್ಪಿನ ಬಾರಿ ಸಮಾಡುದಿಂಚಲ ಐತ ಒಂಜಿ ಪ್ರಶ್ನೆ ಬರೊಂದೇ ಇತ್ತು ನಗರ ಅಲ್ಪ ಅಲ್ಪ ಆ ಪ್ರಶ್ನೆ ದಿನಾಗ ಅವಳು ಗರಡಿಡ್ಲ ಬ್ರಹ್ಮಕಲಚಾನ ಪ್ರಶ್ನೆ ದಿನಾಗ ಅವಳ ತೋಜಿ ಬೈದರು ಮೂಲ ಜುಮಾದಿಲ ಕೇರೊಂದಿತ್ತನು ಅಂಚ ನಾನು ಏರ್ಲಾಯ್ಕ ಒಂಜಿ ಮುಖಿಯಿಂದ ಏರ್ಲ ಒಂಜಿ ಮಲ್ಪರ ಪೋಡಿ ಒಂದಿತ್ತೇರು ಮಾತಾರಲ್ಲ ಪೋಡಿಗೆ ಈ ಪಂಡ ಈ ಕಂಡುಡು ಭದ್ರಾಡೆಕರ ಕಂಡುಡು ತೂಪು ಅಡ್ರಜ್ಜಿ ವ್ಯಾಂಡು ವಾದ್ಯ ಕೊಂಡ್ರಜ್ಜಿ ಪಟಕಿ ಬುಡ್ರಜ್ಜಿ ವ್ಯಾಂಡು ಉಡ್ಪರಜ್ಜಿ ಅಟಿಲ್ ಮಲ್ಪರಜ್ಜಿ ಇಲ್ಲು ಕಟ್ರಜ್ಜಿ ತಾರದ ಮರ ನೋಡ್ರಜ್ಜಿ ಖಾಲಿ ಸಾಗೋಳಿ ಮಲ್ಪರೆ ಬಾರ್ ಮಾತ್ರ ಮಲ್ಪರೆ ಪನ್ಪಿನ ಒಂಜಿ ವಿಚಾರನು ಎಂಗಲ್ಲ ಹಿರಿಯರ್ ನಗಲು ನಮ್ಮ ಮಲ್ತೊಂದು ಬೈದರೆ ಆ ಕ್ರಮವನ್ನು ಇತ್ತಲ ಎಂಕುಲು ನಲತೊಂದು ಬೋಂದುಲ್ಲ ಎಂಕಲ್ನ ಇಲ್ಲದಲ್ಲ ಒಂಜಿ 4-5 ಎಕರೆ ಜಾಗ ಎಂಕಲ್ಲ ಇಲ್ಲದಲ್ಲ ಉಂಡು ಬೊಕ್ಕ ಬೇತೆ ಬೇತೆ ಜಾಗದಗಳು ನೆಕ್ಕುಲ್ಲೇರು
ಆ ಜಾಗದಾಗಲ್ಲ ಮಾತಿರ್ಲ ಮುನ್ನೇನು ನೆಕ್ ಈ ಜಾಗ ಒಂಜಿ ಪೋಡೊಂದಿತ್ತಿನ ಜಾಗ ಆನಲ್ಲ ಎಂಕುಲು ಧೈರ್ಯ ಮಲ್ತದ ಎಂಕುಲು ಊರದಾಗಲ ಮತ್ತೆ ಏನ್ ಸೇರಾದು ಧೈರ್ಯ ಮಲ್ತದ ಒಂಜಿ ಪ್ರಶ್ನೆ ದೀಪ ಆ ಪ್ರಶ್ನೆ ಮುಖಾಂತರ ನಿಗುಲು ವ್ಯಾಘ್ರ ಚಾಮುಂಡಿ ನಮ್ಮಂಡು ನಿಗಲ ಕಂಬಳ ಮಲ್ಪೊಲಿ ಪನ್ಪಿನ ಒಂಜಿ ವಿಚಾರ ಎಂಕುಲು ತೆರಿಯ ಐಡ್ ಬೊಕ್ಕ ಮಸ್ತ್ ನೆಕ್ ದೈವ ದೇವರನ್ನ ಕೆಲವು ಪ್ರೇತಲು ಮಾತ ಇತ್ತರು ಆ ಪ್ರೇತಲೆ ಮಾತ ಉಚ್ಚಾಟ ಮಲ್ತದ ಬಾಕಿದ ಮಾತ ಭೂತೋಲೆಗ್ ದೈವಲೆಗ್ ಐಟ್ ಇತ್ತಿನ ಕೆಲವು ಮಾತ ವಿಧಿ ಮಾತ ಇತ್ತದು ಅವೇನು ಪೂರ ಒಂಜಿ ಸಾಧಾರಣ ಒಂಜಿ 3-4 ದಿನ ಒಂಜಿ 10-25 ಭಟ್ರನಗಳು ಬರ್ತದೆ ಮೂರು ಹೋಮ ಹವನ ಮಾತ ಮಲ್ತದ ಐಟ್ ಇತ್ತಿನ ದೋಷಲೆ ಮಾತ ನಿವಾರಣೆ ಮಲ್ತದ ಎಂಗ್ಲು ಬೊಕ್ಕ ಪ್ರೇತಲ್ ಮಾತ ಉಚ್ಚಾಟನೆ ಮಲ್ತದ ಮಲ್ಪೆಗ್ಲ ಪೋದು ಪ್ರೇತ ಮಾತ ಉಚ್ಚಾಟನೆ ಮಲ್ತದ ಅವಲ ಐಕ್ಲ ಸದ್ಗತಿನ ಮಾತ ಕೊರಿಯ ಐಡ್ ಬೊಕ್ಕ ಇತ್ತ ನೆತ್ತ ವ್ಯಾಘ್ರ ಚಾಮುಂಡಿನ ಗುಡಿ ಕಟ್ಟ ಒಂದುಂಡು ಎಲ್ಲ ಅಂದ್ ಎಲ್ಲಂಜಿ ಫೆಬ್ರವರಿ 6 ತಾರೀಕು ಐನಲ 6 ತಾರೀಕು ಪ್ರತಿಷ್ಠೆ ಉಂಡು ಅಂಜನ ಫೆಬ್ರವರಿ 22 ಮಗ ಕಮಲ ಮಲ್ಪುನ ಒಂದು ಎಂಗ್ಲ ಊರದಾಗ ಸೇರ್ದು ಮಾತೆರಲ್ಲ ನಿಶ್ಚಯ ಮಲ್ತ ಮಾತ ಊರದಾಗಲ ಸೇರಾದಿ ಕಮಲ ತೆಂಕ ಬಡ ಅನ್ಪಿನ ಎಂಕಲ್ನ ಎರ್ಮಾಲ್ದ ಮಲ್ಲ ಗ್ರಾಮ ರೆಡ್ ಗ್ರಾಮ ಒಟ್ಟಾದ ಎಂಕಲ್ ಮಲ್ಪಗ ಅನ್ಪಿನ ಒಂದು ಉದ್ದೇಶ ಎಂಕಲ್ನ ಇತ್ತಂದು ನೆಕ್ಕೊಂದು ಸೇರಿದಿನ ಒಂಜಿ ಲೈಕ್ ಮೈಂಡೆಡ್ ಪೀಪಲ್ ಉಂಟಿರುತ್ತೆ ಅಂಚ ಮಾತೆರ್ಲ ಒಂಜಿ ಸಮಾನ ಮನಸ್ಕರ್ ಒಟ್ಟಾದ ಮಾತ ಒಟ್ಟಾದ ಮಲ್ಪಗ ಐಕೆ ತೆಂಕ ಬಡಂದೆ ಕರೆದು ಪೂದರ್ದಿಕ್ಕ ಪನ್ಪಿನ ವಿಚಾರಗಳನ್ನ ಎಂಕಲ್ ಮಲ್ತ ಅವೇನು ಪ್ರಶ್ನೆ ಮುಖಾಂತರ ಕೇಳ ಭಾರಿ ಎಡ್ಡೆ ಅಂತ ಎಂಕಲ್ ತೋಜಿ ಬರ್ತನು ಬೊಕ್ಕ ಮಾತ ಊರದಾಗಲ್ನ ಮಾತ ಸಹಕಾರಡು ಎಂಕುಲಿತ ಕಂಬಳನ್ನು ಮಲ್ತೊಂದಲ್ಲ ಕಂಬಳದ ಕರ ನಿರ್ಮಾಣ ಆತನು ಕುದಿ ಚಾಲ್ ಮಲ್ದ ಎಂಕಲ್ನ ಕೆಲವು ಕೆಲಸಲು ಮಾತ ಆವಂ ಬತ್ತನು ಮಾತ ಪರ್ಮನೆಂಟ್ ಕೆಲಸಲ್ಲಿ ಮಲ್ತೊಂದಲ್ಲ ಜಾಗದಾಗಲು ಮಾತಾರಲ್ಲ ಎಂಕಲ್ ಸಹಕಾರ ಮಲ್ಪೇರಂತ ಎಂಕಲ್ ಎನ್ನುವ ವ್ಯತೆ ವ್ಯತೆ ಜಾಗಲುಂಟು ಅಂಡಲಾಗ ಮಾತಾರಲ್ಲ ಇತರದ್ದು ಒಪ್ಪಿಗೆ ಕೊಡ್ತೇವೆ ಕಮಲ ಮಲ್ಪಲೆಂದು ಅನ್ನ ಮಿತ್ತಗಳ ಕೊರುವೇರು ದೇವಣ್ಣ ಈ ಜಾಗ ಅಂಚನೆ ಉಂಟು ದೈವ ದೇವರ ಜಾಗ ಈ ಜಾಗದ ಎಂಕಲ ಕರ್ಪನಗಳ ಎಂಕಲು ಇತ್ತಲ್ಲ ಒಡೆಂದೆಪ್ಪುನು ಎಂಕಲ ಈ ಜಾಗದ ಕೆಲಸ ಅಲ್ಪನಗಳವರು ಫೋನ್ ಮಲ್ತಡೆ ಎಂಕಲ పొడిಗೆ ಅಪ್ಪನು ದಾದಾಣ ಆಂಡ ದಾದಾಣ ತೊಂದರೆ ಆಂಡ ಇಂಚಿನ ಆಂಡ ದೇವರ ದೇಟ ಇತರ ತೆಂಗುಲು 2-3 ತಿಂಗಳು ಮೂಲು ಕೆಲಸ ಕರ್ತೊಂದು ಬತ್ತೊಂದುಂಡು ವಾದ ಇರ್ತಿಲ್ಲ ಒಂಜಿ ಉಪದ್ರ ಅನ್ಪಿನಂತ ಒಜಿ ಬೈದಿಜಿ ದೇವರು ಬಾರಿ ಸಂತೋಷ ಎಂಕಲ್ 2-3 ಐಡು ಬೊಕ್ಕಲ ಪ್ರಶ್ನೆ ಮತ್ತೆ ದೀಪ ಬೆಟ್ರಲ್ಲಿ ಅಂಡ ಪೊರ್ಲುಡೆ ಆ ಒಂದುಂಡು ಪೊರ್ಲುಡೆ ಕರಲ ನಿರ್ಮಾಣ ಆತನು ಕರಲ ಬಾರಿ ಪೊರ್ಲುದ 151 ಮೀಟರ್ ಹೈಯೆಸ್ಟ್ ಲಾಂಗೆಸ್ಟ್ ಟ್ರ್ಯಾಕ್ ಇತ 25 ಕಮಲಡು ಮಾತಾಡ ಉದ್ದದ ಕರ ಬಂಡ ಎಂಕಲ್ ನಿರ್ಮಾಣದ ಕರ ಮಲ್ದ ಅವೇನು ಪೊರ್ಲುಡು ಅಪ್ಪಣ್ಣನ ನೇತೃತ್ವಡು ಅವೇನು ಈ ಕರ ನಿರ್ಮಾಣ ಆಂಡ್ ಅಂಡ್ ಇತ್ತ ಒಂದು ಬೇತ ಕೆಲಸ ಒರಿಜಿನ ಕೆಲಸ ಮತ್ತೆ ಮಲ್ತೊಂದಲ್ಲ ಉಡುತನಾದ ಜಾಗ ಇರುವಂತರ ಜಾಗ ಉಂಡು ಪಾರ್ಕಿಂಗ್ ಜಾಗ ಉಂಡು ಹೈವೇದ ಬರೀಟ್ ಜಾಗ ಅಂಡ್ ಮಾತ ಬರಿತಾ ಮಾತೆಲ್ಲ ಸಹಕಾರ ಮಲ್ತೊಂದಲ್ಲ ಅಂಚದುಪ್ಪನ ಈ ಕಮಲ ಪೊರ್ಲುಡು ಆವು ಎಂಕೆಲ್ಲ ಒಂಜಿ ಉದ್ದೇಶ ಉಂಡು ಪೊರ್ಲು ಆವು ಎನ್ನ ಎಂಕಲ 35 ವರ್ಷ ಉಂಟು ಎಂಕ ಕಮಲ ಮಲ್ಪದ ನೆತ್ತ ಒಂಜಿ ಅನುಭವ ಇತ್ತು ನಡತ್ರ ಅದು ಎಂಕ ಆತು ಕಮಲ ಮಲ್ಪರ ಒಂಜಿ ಆತು ಕಷ್ಟ ಆತು ಅಂಡಕ್ಕೆ ಆ ಕಮಲ ಈ ಮಣ್ಣದ ಕೆಲಸ ಅಲ್ಪನ ಕೊಂಚ ದೂಲು ಅವು ಉಂದು ಬರ್ಪುಡು ಕೆಲಸ ಜನ ತಿಕ್ಕುಜಿತ್ತೆ ದುಮ್ಮದಂಚ ಎಕ್ಸ್ಪರ್ಟ್ ನಗಲು ಇದ್ದಾರೆ ಎಂಕಲೆ ಉಂದು ಮಲ್ಪವಾಡಪ್ಪುಂಡು ಅಂಡ ಎಂಕಲು ಐತ ಪಿರವಡೆ ಉಲ್ಲ ಎಂಕಲು 4-5 ಜನ ನೆತ್ತ ಪಿರವಡೆ ಉಲ್ಲ ಅಂಚನೆ ಎಂಕ ಆ ಕಮಲ ಮಲ್ಪಾಗ ಅನ್ಪಿನ ಪೊರ್ತುಡು ಯಾನ ಸುರು ಫೋನ್ ಮಲ್ದಿನಿ ಎರ್ಮಳ ಪುಚ್ಚೊಟ್ಟು ಬಿಡಿದ 4 ಜನ ಮೆಕ್ಕೆ ಬಲೆಯನ್ನಾಗಲೆ ಬಾಲಚಂದ್ರ ಶೆಟ್ರು ಸಂತೋಷ್ ಆರ್ಲ ಇರ್ತ ಯಜಮಾನ್ರ ಅದತ್ತರು ಆರ್ನ ಮಲ್ಲಪಲ್ಲ ವಿಶ್ವನಾಥ್ ಶೆಟ್ರು ಸೀತಾರಾಮ್ ಶೆಟ್ರು ಅಂಚನೆ ಚಂದ್ರರಾಜ್ ಶೆಟ್ರು ಅವು 4 ಜನ ಮೆಕ್ಕೆ ಬಲೆ ಎಂಕುಲು ನೀರಿನಟ್ಟು ಉಲ್ಲ ಎಂಕುಲು ಏನು ನಮ್ಮ ಒಟ್ಟಾದ ಕಮಲ ಮಲ್ಪಗ ಅನ್ಪಿನ ಒಂಜಿ ತೆರಪಾಯರ ಅಂಚ ಅದು ನಂಗೆ ಬಾರಿ ಖುಷಿ ಉಂಡು ಅಂಚನೆ ರಾಮದೇವ್ ಸುರೇಶ್ ಶೆಟ್ರು ಅಂದುಲ್ಲೇರು ಮೂಲು ನಮ್ಮ ಆರ್ಲ ನಮ್ಮ ಸೆಕ್ರೆಟರಿ ಆದುಲ್ಲೇರು ಆಗಲೇ ಮಾತ ಕಮಿಟಿಗೆ ಮಾತ ಸೇರದನ ಬೊಂಬೈ ಕಮಿಟಿದ ಯರ್ಮಾಲ್ ಹರೀಶ್ ಶೆಟ್ರು ಅಂದುಲ್ಲೇರು ಆರು ಬೊಂಬೈದ ಕಮಿಟಿದ ಅಧ್ಯಕ್ಷ ಆದುಲ್ಲ ಆರ್ಲ ಬಾರಿ ಉಮೇದರು ಬೊಂಬೈದಾಗುಲ್ಲ ಎಂಕಲ್ನ ಯರ್ಮಾಲ್ದಾಗುಲ್ಲ ಮಸ್ತ್ ಜನ ಬೊಂಬಾಡುಲ್ಲೇರು ಆಗಲೇ ಮಾತ ಬಾರಿ ಉಮೇದರು ಬೊಂಬೈ ಯರ್ಮಾಲ್ದಾಗುಲ್ಲ ಕಮಲ ಒಂಜಿ ಯರ್ಮಾಲ್ ಆಪುಂಡ ಕಾಂತಾರ ಪಿಕ್ಚರ್ ಬತ್ತಕ ಕಮಲ ಒಂಜಿ ಬಾರಿ ಒಂಜಿ ಪುದಾರ ಆತನು ಅಂಚ ನಮ್ಮ ಊರುಡ್ಲ ಕಮಲ ಮಲ್ಪೊಂಡು ಮಾತೆರ್ಲ ಉರುದಾಗಲು ಉಮೇದುಲ್ಲೇರು ಮಾತ ಜಾತಿ ಬಾಂಧವ್ಯನಾಗಲು ಬಿಲ್ಲವಾಸ ಆವಡು ಆಚಾರ್ಲಾರು ಬ್ರಾಣೆರಾವಡು ಮೈಲ್ಲಾವಡು ಮಾತ ಜಾತಿಗುಲ್ಲ ಎಂಕುಲು ಚಿತ್ರನಗುಲು ಮಾತೆರ್ಲ ನೆಕ್ಕೊಂಜಿ ಕೈ ಜೋಡಿಸ ಒಂದೇ ಉಲ್ಲೇರು ಏರ್ಲ ಬತ್ತಿನಗುಲು ಎಸ್ ನೋ ಒಂದು ಮನ್ಪಿಚಾರ ಮಾತ್ರ ಎಸ್ ಪನೊಂದುಲ್ಲೇರು ಅಂಚ ಕಮಲ ಪೊರ್ಲುಡು ಆವು ಉನ್ಪಿನ ಎಂಕಲ ಉದ್ದೇಶ ಉಂಡು ಎರ್ಮಾಲ್ ಪೂಲ ವಿಠಲ್ ಚಿತ್ರ ಎಂಕಲೆ ಗೊತ್ತು ಪರೆಯೋ ಒಂಜಿ ದುಮ್ಮದ ಬಲ್ಲವ ಏರ್ತ ಯಜಮಾನ್ರು ಆರು ಒಂಜಿ ಅಂಪೈರ್ನ ಒಂಜಿ ಕೊಠಡಿ ಆರು ಒಂಜಿ ನೈಲಾಡಿ ನಾರಾಯಣ್ ಶೆಟ್ರಿಂದ ಆರು ಮಲ್ಪದೇರು ಒಂಜಿ ಶಾಶ್ವತ ವ್ಯವಸ್ಥೆ ಇನ್ನು ಶಾಶ್ವತ ವ್ಯವಸ್ಥೆ ಅಂದ್ ಎಂಕಲ್ ಶಾಶ್ವತ ವ್ಯವಸ್ಥೆನೆ ಮಲ್ಪುಗ ಕಮಲ ಐನಾತ ದುಂಬು ಬೋರ್ಡ್ ಬಂಡದ ಎಂಕಲೆಡ್ ಬೊಕ್ಕಲ ಅವೇನು ನಡಪಡ ಟ್ರಸ್ಟ್ ಮಲ್ದ ಕಮಿಟಿ ಮಲ್ದ ಪೂರ ಆವೊಂದುಂಡು ಒಂದು ಎಂಕುಲು ನಾರಾಯಣ್ ಶೆಟ್ರು ಬಂದ ಒಂದು ಪ್ರಯೋಜಕರು ಅವು ಎರ್ಮಾಳ್ ಪೂಲ ವಿಠಲ್ ಶೆಟ್ರಿಂದ ಒಂಜಿ ಪ್ರಯೋಜಕರು ಅಂಚಿನ ಎರ್ಮಾಳ್ ಹರೀಶ್ ಶೆಟ್ರಿಂದ ಒಂಜಿ ಪ್ರಯೋಜಕರು ಒಂಜಿ ಎರ್ಮಾಳ್
ಸುರೇಶ್ ಶೆಟ್ಟರ್ ರಾಮದೇವದ ಬೊಕ ಅವತ್ತ ದುಂಪ ಪಡ್ನ ಎನ್ನ ಇಲ್ಲದ ಕುಟುಂಬದಗಳು ಶಾಶ್ವತ ದುಂಪರೆ ಅವು ಎಂಕಲ್ಲ ಇಲ್ಲದಗಳು ಎಂಕಲ್ಲ ಅವು ಎನ್ನ ಜೋಕುಲು ಎನ್ನ ಪಲಾಯನ ಜೋಕುಲು ಪಲಾಯೆ ಎಂಕಲ್ ಮತ್ತೆ ಎಂಕಲ್ನ ಫ್ಯಾಮಿಲಿದಲ್ಲ ಕೂಡ ಮಲ್ಪಕಂದು ಅಂಚನೆ ನೆತ್ತ ಗುಂಡಲ ಎಂಕಲ್ನ ಫ್ಯಾಮಿಲಿದಲ್ಲ ಕೂಡ ಮಲ್ತೀನಿ ಅವು ಎಂಕಲ್ನ ಜಾಗಡೆ ಉಂಡು ಅಂಚದ ಎಂಕಲ್ನ ಅವೇನ ಮಲ್ತದ ಗುಂಡ ಕಡದು ಊರದಾಗಲೆ ಬುಡು ಕೊರ್ಕಂದು ಪೂಜೆ ಪುರಸ್ಕಾರದು ಓಕೆ ಪೂರ ಅರೇಂಜ್ಮೆಂಟ್ ಅವೊಂದುಂಡು ರಡ್ಡ ಟಾಂಕಿ ಮಲ್ತ ಇತರತು ಒಲ್ಲ ರಡ್ಡ ಟಾಂಕಿ ಅಂತ ಇಜ್ಜಿ ಅಂದ್ ಬೊಕ ಸ್ಟೇಜ್ದ ಬೇಲೆಲ್ಲ ಆವೊಂದುಂಡಿತ್ತೆ ನನ್ನ ಒಂಜರ ತಿಂಗಳುಂಡು ಆವು ಎಂಕಲ್ನ ಸ್ಟೇಜ್ ಬೆಲ್ಲ ಎಂಕಲ್ ಕವರ್ ಮಲ್ಪುಜ ಐಕ್ ಪ್ಲಾಟ್ಫಾರ್ಮ್ ಮಾತ್ರ ಮಲ್ತದ ದೀಪ ಬೊಕ ಬುಡತ್ಲ ಕನಕ ತಿರ್ಗಾರ ಆಪುಂಡು ಸ್ಟೇಜ್ ಮಾತ ವೇಸ್ಟ್ ಅವತ್ತ ಒಂಜೊಂಜಿ ಲಕ್ಷ ಒಂಜೊಂಜಿ ಕೋಟಿ ಉಂಟು ಮಾತ ಮಲ್ಪೇರು ಅವು ಯಾರ ಗೌರ್ಮೆಂಟ್ ದೊಡ್ಡ ತಿಕ್ಕಣ ಮಲ್ಪೊಲಿ ಬೊಕ ಪ್ರೈವೇಟ್ ಎಂಕುಲು ಇತರದ್ದು ಗೌರ್ಮೆಂಟ್ ದಾಲ ದೊಡ್ಡ ಇತರ ಎಂಕಲ ದಾಲ ಬೈದಿಜಿ ನಾನು ಬರುಂಟು ನಿರೀಕ್ಷೆ ನೆಟ್ಟೆ ಮಲ್ತೊಂದು ಊರ್ದಾಗಲ ನೆಟ್ಟೆ ಎಂಕುಲು ನೆಟ್ ಡೊನೇಷನ್ ಡೇ ಮಲ್ತ ಮಾತಾರ ಊರ್ದಾಗಲ ಇಂಟ್ರೆಸ್ಟ್ ಉಳ್ಳೇರು ಕೊರೊಂದುಲ್ಲೇರು ಕೆಲಸ ಆವೊಂದುಂಡು ಪೊಯ್ಯ ಎಂಕಲ್ಲ ಮಗವೀರ ಜನಾಂಗದಾಗಲ ಪೊಯ್ಯ ಫ್ರೀ ಕೊರಿಯರ್ ಎಂಕಲೆಗೆ ಕರೆಕ್ಟ್ ಪಡ್ನ ಒಂಜೆ ಪತ್ತೈನ್ ರೋಡ್ ಪೊಯ್ಯ ಬೋಡು ಅಗುಲ್ಲ ಎಂಕಲೆ ಬಾರಿ ಹೆಲ್ಪ್ ಮಲ್ತಾರೆ ಇನಿ ಜನ ಪೊಯ್ಯಗೆ ಎಪ್ಪರೆಗೆ ಬಿಡ್ಪುಜರು ಕಮ್ಮಲಗತ್ತ ನಮ್ಮ ಊರು ಕಮ್ಮಲ ನನಗೆ ಪೊಯ್ಯ ನಮ್ಮ ಕ್ರಯಗೆ ಅನ್ಪಿನ ಪಣ್ಣದು ಮಗವೀರ ಜನಾಂಗದಾಗಲ ನಂಗೆ ಸಪೋರ್ಟ್ ಮಲ್ತಾರೆ ಅಂಚನೆ ಮತ್ತೆ ಬಿಲ್ಲವಾಸ ಜನಾಂಗದಾಗಲ ಅಗುಲ್ಲ ಬರೋದು ಒಂದು ಮಾತೆಲ್ಲ ನಮ್ಮ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಮಾತ ಊರ್ದಾಗಲ ಸಪೋರ್ಟ್ ಈ ಕಮ್ಮಲ ಪೊರ್ಲ ರೀತಿ ಆವಡು ಜನಾರ್ದನ್ ದೇವರನ ಒಂಜಿ ಅಡಿಟ್ ಒಂದೊಂಜಿ ಆವಡು ಪಂಪಿನ ಒಂಜಿ ಉದ್ದೇಶ ಮಾತ್ರೆಗಳುಂಡು ಎಂಕುಲು ಕಮಿಟಿ ಬುದರ್ಲ ಜನಾರ್ದನ್ ದೇವರನ ಬುದರದಿತ್ತ ಜನಾರ್ದನ ಕಮ್ಮಲ ಕಮಿಟಿ ಪಂಡದು ಅಂಚೆ ಊರ್ದಾಗಲಿನ ಮಾತ ಸೇರಾದ ಒಂಜಿ ಪೊರ್ಲದ ಕಮ್ಮಲ ಆವಡು ದಕ್ಷಿಣ ಕನ್ನಡ ಜಿಲ್ಲೆ 25 ಕಂಬಳ ಎಂಕಲ 25 ಕಂಬಳ ಎಡ್ಡೆ ಕಮ್ಮಲ ಅಂದತ್ತು ಒಂಜಿ ರೀತಿದ ಒಂಜಿ ಎಡ್ಡೆ ರೀತಿದ ಎಡ್ಡೆ ಮ್ಯಾನೇಜ್ಮೆಂಟ್ ಸುಸಜ್ಜಿತವಾದ ಎರ್ಲೆಗೆ ನೀರು ನಿರೆಲ್ಲು ಮತ್ತೆ ಬೊಡುತಿನಾತ್ ತಿಕ್ಕುಲಂಚಿನ ಮಾತ ಎರ್ಲೆ ಬತ್ತಿನಗಲ ಕೈರು ಜಪ್ಪರ ಮತ್ತೆ ಜಾಗ ಮಲ್ತಿತ್ತ ಕೊರ್ಲು ಕರೆತ ಕೈತಲ್ಲೆ ಅಂಚೆ ಬೊಡು ಪಂಪುದ ನೀರ್ದ ಮತ್ತೆ ಆತ ಪೈಪ್ ಲೈನ್ ಮತ್ತೆ ಆತ ಅವಲ ಪರ್ಮನೆಂಟ್ ಕರೆಡ್ದಲ ನೀರು ಪೋಪಿನ ಪರ್ಮನೆಂಟ್ ಪೈಪ್ ಲೈನ್ ಮತ್ತೆ ಮಲ್ತೊಂದುಂಡು ಮತ್ತೆ ಆವೊಂದುಂಡು ಕೆಲಸದಲ್ಲಿ ಮತ್ತೆ ಆವೊಂದುಂಡು ಪೂರ ಕೆಲಸಲ್ಲ ಟ್ಯಾಂಕಿದ ಕೆಲಸ ಇತ್ತು ಆವೊಂದುಂಡು ಒಂದು ಟ್ಯಾಂಕಿದ ಕೆಲಸ ಆತನು ನನ್ನಲ್ಲಿ ಮತ್ತೆ ಕೆಲಸ ಬಾಕಿ ಉಂಡು ನನ್ನ ಒಂಜರ ತಿಂಗಳುಂಡು ಕೆಲಸ ಮತ್ತೆ ಆವು ಅದು ಸ್ಪೀಡ್ ಆವೊಂದುಂಡು ಪಂಡ ಶನಿವಾರ ಐತಾರ ಕಮಲ ಶುರುವಾಂಡು ಎಂಗಲ ಜನಕ್ಕೂ ಪೂರ ಕಮಲ ಹೋಗ್ಬೇರು ಅಂಚೆ ಜನ ಶನಿವಾರ ಕಮ್ಮಿ ಶನಿವಾರ ಐತಾರ ಬತ್ತಾಡೆ ಜನ ತಿಕ್ಕುಜಿ ಮತ್ತೆ ಒಜ್ಜಿ ಜನ 10-30-40 ಜನ ಕೆಲಸ ಮಲ್ತಂದು ಹೋಗ್ಬೇರು ಅಗಲ್ಲ ಕೆಲಸ ಆಗಲಗಲೆ ಮತ್ತೆ ಕಂಟ್ರಾಕ್ಟ್ ಮತ್ತೆ ವಯಸ್ಸಾದ ಕೊಡ್ತನು ಮತ್ತೆ ಮಿತ್ತ ದೊಂಪ ಆವೊಂದುಂಡು ತುಲೆ ಎತ್ತು ತೋಜುಂಡತ್ತೆ ಅಂಚನೆ ಮತ್ತೆ ಆವೊಂದುಂಡು ಕೆಲಸ ಆವು ಮಾತ ಇರುತ್ತೆ ಯಜಮಾನ್ರಂಗಲ ಸಪೋರ್ಟ್ ಒಂದು ಧೈರ್ಯ ಉಂಟು ದೇವಂಡ ಏನು 35 ವರ್ಷ ಇಂಚ ಕಟ್ಪಡಿ ಕಮಲ ಮಾತ ಇರುತ್ತೆ ಯಜಮಾನ್ರಂಗಲ್ಲ ಹೆಂಗೆ ಸಹಕಾರ ಮಲ್ತದ್ದು ಮಾತಿರಲ್ಲ ಇರುತ್ತಾಗಲು ಬೈದ್ಯರು ಅಂತ ಇಡೀಗಲ ಎರಮಲ ಕಮಲಗಳು ಮಾತ ಇರುತ್ತಾಗಲ್ಲ ಬರುವೇರು ಅನ್ಪಿನ ಒಂಜಿ ಉದ್ದೇಶ ಎಂಕಲ್ಡ ಉಂಟು ಅಂಚೆ ಎಂಕಲ್ನ ತೊಲೆ ಎಂಕಲ್ನ ಎನ್ನ ಮಗೆ ಡಾಕ್ಟರ್ ಚಿಂತನೆ ಆಗಿಡೆ ಬಂಡದು ಈಗಲೇ ಗೊತ್ತು ಪರ ಅರೆ ಬಾರಿ ಉಮೇದ್ ಆರಾಯ್ತ ಸೆಕ್ರೆಟರಿ ಆದಲ್ಲೇರು ಬೊಂಬೈ ಕಮಿಟಿದ ನಾಲ್ ಮೆಡ್ಲಾಂಡ್ ಒಂಜಿ ಫಸ್ಟ್ ಮೂಜಿ ಸೆಕೆಂಡ್ ನಾಡು ಅಂಚ ಮಾತ ಅರುವತ್ತು ಕರ್ಣ ಪ್ರಭಾಕರ್ ಶೆಟ್ರು ಅಂದಲ್ಲ ಅರೆಗಳ ದುಬೈ ಅರ್ಲ ಕಮಿಟಿ ಮಲ್ದೇರು ಅರೆಗಳ ಗಿಡದ ಎನ್ನ ಪಲ ರಾಜೇಶ್ ಹೆಗಡೆ ಬಂಡದು ಅಗುಲ್ಲ ಎನ್ನ ಪಲ ಎನ್ನ ಮಗಲ ಅಮೆರಿಕಡಲ್ಲ ಅಲ್ಲ ದೊಡ್ಡ ಕಡೆ ಪಡದಲ್ಲ ಟ್ರಸ್ಟ್ ಮಲ್ಪಲೆ ಕುಡಂಜಿ ಮಗಲ ಬಾಂಬೆ ಡೊಲ್ಲಲು ಚಿತ್ತಾರ ಬಂಡದು ಒಂಜಿ ಕರಿಷ್ಮಾ ಬಂಡದು ಒಂಜಿ ಎನ್ನ ಮಗಲ ಚಿವಿತಾ ಬಂಡದು ಅಂಚೆ ಅಗುಲೆ ಫುಲ್ಲಿನ ಅಗುಲ್ ಮತ್ತೆ ಒಟ್ಟಾದ ಅಜ್ಜರ್ನ ಪುತಾರ ಪಡ್ರು ಅಜ್ಜನ ಪುತಾರ ಪಾಡೋಡು ಅಂತ ಪರ್ಮನೆಂಟ್ ಮಲ್ಪಾದೇರು ಕರೆಲ್ಲ ಪೂರ ಆತನ ಕರೆ ಪೂರ ಎರ್ಮಲ್ ಪುಚ್ಚೊಟ್ಟು ಬಿಡುದಾಗೆಲ್ಲ ಲೊಕ್ಕ ಚೆಟ್ನ ಬುದರ್ನ ಜೋಕುಲ್ ಮಲ್ಪಾದೇರು ಆಯ್ತಾ ಕಂಪ್ಲೀಟ್ ಖರ್ಚಿನ ಅಗಲು ಕೊಡ್ತೇರು ಅಂಚೆ ಮಾತ ಒಂಜೊಂಜಿ ವಯಸ್ಸೊಂದುಲ್ಲೇರು ಎಂಗಲ್ ಮಲ್ಪುಗ ಅಂದು ಎಂಗಲ ದುಬೈದಾಗ ರೆಡ್ಡಿ ಟ್ಯಾಂಕಿ ಮಲ್ಪುಗ ಅಂದು ದುಬೈದ 60 ಟ್ಯಾಂಕಿ ಮಲ್ಪುಗ ಅಂದಲ್ಲೇರು ಅಂಚೆ ಒಂಜೊಂಜಿ ಮಾತ ಕೆಲಸ ಮಾತ ಜನಕುಲು ಮಾತ ವಯಸ್ಸೊಂದುಲ್ಲೇರು ಪೊರ್ಲುಡು ಆವೊಂದುಂಡು ಎದುರುಡು ಈರುಳ್ಳಾರು ನಿಕ್ಲೆ ಈರೆಗ್ ಮಾತ ಬೇರೆ ಸಾಯದುಲ್ಲೇರು ಎಂಕಲೆ ಯಜಮಾನ್ರಂಗುಲ್ಲೇರು ಮೂಲು ಬಗ್ಗೆ ಇರುತ್ತೆ ಎಂಕಲ ತುಂಬದ ಕಾಲೋಡ ಎರ್ಮಾಳ್ ಮತ್ತೆ ಎಡ್ಡೆ ಇರುತ್ತಗಳು ಯಜಮಾನ್ರಿರ್ತಾರೆ ಎರ್ಮಾಳ್ ಅರಸಲ್ನ ಸಾಂತರಾಜರ್ನ ಇರಲ್ಲ ಬಾರಿ ಪುದರದ ಇರಲು ಅಂಜನ ಎರ್ಮಾಳ್ ಪೂಲ ವಿಠಲ್ ಶೆಟ್ಟರ್ನ ಇರಲ್ಲ ಬಾರಿ ಪುದರ ಎರ್ಮಾಳ್ ಮುದ್ದು ಚೌಟರಿಂದ ಇರ್ತಾರೆ ಅರ್ನಾಳ ಬಾರಿ ಪುದರ ಒಂದು ಕುಟ್ಟಿ ಪೂಜಾರಿಂದ ಇರ್ತಾರೆ ಅರ್ಲ ಇರು ಕಡೆದಿನಾರು ಅಂಚ ಎರ್ಮಾಳ್ ಇತ್ತ ಪುಚ್ಚೊಟ್ಟು ಬಿಡಿದ ದುಮ್ಮದ ಉಮಾಯ್ ಶೆಟ್ಟರಿಂದ ಮಗಲ ತಿದ್ದಮೇರು ಮಗಲ ಪೆರೆಮೇರು ಮಗಲ ಅಮ್ಮೇರ್ನ ಪಲೆ ಆರು ಕಟ್ಟದ ಬಾರಿ ಮೆಡ್ಲ್ ಮಲ್ತಿನಾಗಲು ಇತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿದಾಗಲ್ಲ ಅಗಲ್ಲ ಇರ್ಲಿಲ್ಲ ಬಾರಿ ಮೆಡ್ಲ್ ಮಲ್ತೊಂದಲ್ಲ ಎರ್ಮಾಳ್ ಎಂಕುಲ್ಲ 35-40 ವರ್ಷ ಎಂಕಲ್ಲ ಈ ಕಮಲ ಫೀಲ್ಡ್ ಇಲ್ಲ ಅಂಚ ಕಮಲದ ನಟ ಅಂತ ಉಮೇದ್ದಗಳು ಮತ್ತೆ ಉಲ್ಲೇರು ನಟ ನಿತ್ಯಾನಂದ ಶೆಟ್ಟರಿಂದ ಅಲ್ಪಲ್ಲೇರು ಅಗಲು ವೈಆರ್ ಶೆಟ್ಟರ್ ವೈಆರ್ ರಾಘು ಶೆಟ್ಟರ್ ಸುರು ಸಿಹಿ ಆತಿನಾರ ಇಲ್ಲೆಲ್ಲ ಮಿಲ್ಪನೆ ಉಂಟು ಅಂಚೆ ಮಾತ ಊರದಾಗಲು ಮಾತೆಲ್ಲ ಹೆಲ್ಪ್ ಮಲ್ತೊಂದಲ್ಲೇರು ಎಂಕಲೆ ಮಾತ ಪರ ಊರದಾಗಲ್ಲ ಕೆಲವರು ಎನ್ನ ಕಮಲದ ಎನ್ನ ದೋಸ್ತಿನಗಳು ಕಟ್ಪಾಡಿ ಕಮಲ ಕೊರಂದಿತ್ತಗಳು ರಾಧಾ ಮೆಡಿಕಲ್ ತಗುಲ್ಲ ಮರಡಿ ಪಂಡಿತರು ಬೊಂಬೈ ಸಾಯಿ ಪ್ಯಾಲೇಸ್ ಹೋಟೆಲ್ ಉಂಡಗಲ್ಲ ರಾಧಾ ಮೆಡಿಕಲ್ ಮನೋಹರ್ ಶೆಟ್ರು ರವಿ ಶೆಟ್ರು ಗುಣಪಾಲ್ ಶೆಟ್ರು ಉದಯ್ ಶೆಟ್ರು ಅಗುಲ್ಲ ಎಂಕಲೆ ಎಂಕಲಡಿ ಹೆಂಚಿನ ಅವಡು ಪನ್ಲೆ ನಿಗಳು
ಎಂಗಳು ದುಂಬುಡು ಎಂಕಲ್ 10-35 ವರ್ಷ ಎಂಗೆ ಅಲ್ಪ ಅಲ್ಪ ಕಟ್ಪಾಡಿ ಕಮಲ ಹೆಲ್ಪ್ ಮಲ್ದಿನ ಮಾತಾಡ್ಲೇರು ಅಗುಲ್ಲ ಕೂಡ ಎಂಕುಲು ಪರವೃದಗಳ ಎಂಕುಲು ನೆಕ್ಲ ಕೊರಪ ಈರ್ ಕಮಲ ಮಲ್ಪಲ್ಲ ಈರ ಎಂಕುಲು ಉಲ್ಲ ಬಂಪಿನ ಒಂಜಿ ಭರವಸೆ ಮಾತೆಲ್ಲ ಕೊಡ್ತಾರೆ ಎಂಕುಲು ಬೊಂಬಾಡಿ ಕಮಿಟಿ ಮೀಟಿಂಗ್ ಮಲ್ತ ಐಕ್ ಭಾರಿ ಜನ 20 ಜನ ಒಟ್ಟಾತೇರು ಎರ್ಮಲ್ದಾಗುಲ್ಲ ಪಕ್ಕ ಎಂಕಲ್ ನಾವು ಎಲ್ವೇಶರ್ನಾಗುಲ್ಲ ಅಂಚ ಮಾತ ಮೂಲ ಮೀಟಿಂಗ್ ಆತನು ಮಾತ ಮೀಟಿಂಗ್ ಮಲ್ತೊಂದಲ್ಲ ನಾನು ನೆಕ್ಸ್ಟ್ ಕಮಿಟಿ ಕೂಡ ಅವರಂಡು ವ್ಯಾಘ್ರ ಚಾಮುಂಡಿ ಒಂಜಿ ಪ್ರತಿಷ್ಠೆ ಅಂಡ ಎಂಗಳಿಗೆ ಬಾರಿ ಒಂಜಿ ಒಂಜಿ ಬಲ ಆನ ಬಲ ಒತ್ತಿಲೆಕ್ಕ ಬರ್ಪುಂಡು ಎಂಗಲ್ ಪ್ರಶ್ನೆ ತೋಜು ಅದನ್ನ ಎಂಕಲೆಗ್ಲಾಯ್ತು ಒಂಜಿ ಭರವಸೆ ಉಂಡು ಎಂಕುಲು ದೈವರಿಗೆ ಪೋಡಿನ ಮನುಷ್ಯರು ಎಂಕುಲು ಪ್ರಕೃತಿನಿ ಆರಾಧನೆ ಮಲ್ಪನಂಚಿನ ಜನಕುಲು ನಮ್ಮ ಪರಶುರಾಮ ಸೃಷ್ಟಿ ಮಾತಿರಲ್ಲ ಅಂಚೆ ಎಂಕುಲು ಈ ಪ್ರಕೃತಿನ ಆರಾಧನೆ ಮಲ್ತದ ಹೊರ್ಲುಡಿ ಕಮಲ ದಾಲ ನಿರ್ವಿಘ್ನದ ಅಂತ ಆವಾಡು ಹೊರ್ಲುಡು ಜನಕುಲು ಅವೇನ ತೂವಾಡು ಊರುದಗಲು ಎರ್ಮಲ್ ಊರುದಗಲ ಒಂಜಿ ಮಾಡರ್ನ್ ಕಮಲ ತೋಜಾಗ ಅನ್ಪಿನ ಒಂಜಿ ಎಂಕಲೆ ಉಮೇದುಡು ಉಲ್ಲ ಎಂಕುಲತೆ ಬರ್ಮಂದುಲ್ಲ ರಾತ್ರಿ ಬಗ್ಗೆ ಸರ್ ಇತ್ತೆ ಫೆಬ್ರವರಿ 27 ಕಂಬಳ ಆಪುಂಡು ಈ ಸರ್ತಿದ ಫಸ್ಟ್ ಶುರುತ ಕಂಬಳ ನಮ್ಮ ಈ ಕರೆಕ್ಟ್ ಆಪನ ದಾದಾಪುರ ಆಕರ್ಷಣೆ ಉಂಡು ಬೊಕ ಏತ್ ಜೊತೆ ಇರ್ಲು ಒಂಜಿ ಸೇರು ಎಂಕುಲು ಒಂಜಿ 200 ಜೊತೆ ಇರು ಬರು ಅನ್ಪಿನ ಒಂಜಿ ಆಕರ್ಷಣೆ ಉಂಡು ಎಂಕುಲು 2 ಪವನ್ 1 ಪವನ್ ದೀತ ಟ್ರೋಫಿ ದೀತ ಬೊಕ ಇರು ಜಪ್ಪನಗ ಒಂಜಿ ಮೆಡಲ್ ದೀತ ಅಂಚೆ ಇರು ಮತ್ತೆ ಮೆಡಲ್ ಕೊರಪ ಮಾತಾರ ಟ್ರೋಫಿ ಉಂಡು ಬೊಕ ಒಂಜಿ 5,000 ಜನಕ್ಕೆ ಎರ್ಮಲ್ ಪುಚ್ಚೊಟ್ಟು ಸಿತರಂ ಚಟ್ರ ಎಂಕಲ್ನ ಕಾರ್ಯಾಧ್ಯಕ್ಷರು ಇಲ್ಲೇರು 5,000 ಜನಕ್ಕೆ ಒಣಸು ಕೊರಪೆ ಅಂತಾರೆ ಮಧ್ಯಾಹ್ನ ಕಮಲದಾನಿ ಮಧ್ಯಾಹ್ನ ಬೊಕ ಮತ್ತೆ ಬೆತೆ ಬೆತೆ ನನ್ನಲ್ಲ ಮತ್ತೆ ಬೆತೆ ಬೆತೆ ಕೊಡುಗೆಲ್ ಮತ್ತೆ ಕೊರಪಿನ ಅಂದಾಜು ಉಲ್ಲೇರು ಮಾತಾರಲ್ಲ ಎಂಕಲ್ ಲೋಗೋ ಬಿಡುಗಡೆ ಮತ್ತೆ ಕಷ್ಟ ಇದು ಮುಟ್ಟ ವೆಬ್ಸೈಟ್ ಎಲ್ಲ ಉಂಟು ಒಂದು ವೆಬ್ಸೈಟ್ ಲ ಉಂಟು ಕಟ್ಪಡೆ ನೀನ್ ಎಂಕಲ್ ಎರುತಗಲಿ ಕೊರ್ರ ಅಂಚಿನ ನೋಟೇಷನ್ ಎಂಕಲ್ ಪ್ರಿಂಟ್ ಮಾಡ್ತದೆ ಖಾಲಿ ಎರುತಗಲೆಲ್ಲ ಮೆಡ್ಲೆಲ್ಲ ಎಂಕಲ್ ಕಮಿಟಿದ ಮೇನ್ ಕಮಿಟಿದ ಉದಾರ ಉಂಟು ಅವನು ಕೊರದು ಬತ್ತ ಎಂಕಲ್ ಅವ್ಳು ಕೊರಂದುತ್ತ ಬೊಕ ಎಂಕಲ್ ಲೋಗೋ ಮಸ್ತ್ ಫಸ್ಟ್ ಟೈಮ್ ಒಂಜಿ ಕಮಲೋಡು ಲೋಗೋ ಬಿಡುಗಡೆ ಮಾಡ್ಕೊಂಡು ಎಂಕಲ್ಲ ಲೋಗೋ ಮಂದ ಅವು ಸ್ಟಿಕ್ಕರ್ ಮತ್ತೆ ಎಂಕಲ್ಲ ಬಾರಿ ಫೇಮಸ್ ಆತಂಡು ಕೆಲವರು ಡಿಮಾಂಡ್ ಬರೋದುಂಡು ಎಂಕಲ್ಲ ಸಾಧಾರಣ ಒಂಜಿ 5,000 ಸ್ಟಿಕ್ಕರ್ ಬೋಂಡಿ ತೋರ್ತು ಮತ್ತೆ ಲೋಗೋ ಎಂಕಲ್ಲ ಒಂದು ಕಾರಲ್ಲೇ ಪಾಡುವ ಬಸ್ಸಲ್ಲೇ ಪಾಡುವ ಲಾರಿಲೇ ಪಾಡ್ದ ಟೆಂಪೋಲೆ ಪಾಡ್ದ ಬತ್ತಕ್ಕೆ ಡಿಮಾಂಡ್ ಬರೋದೇ ಉಂಟು ಅಂಚ ಎಂಕಲ್ ನಾವು ಒಂದೊಂದು ಹೊಸತ್ತು ವಿನೂತನ ರೀತಿ ಎಂಕುಲ್ಲ ಎಲ್ಲ ಎಲ್ಲ ಇಂಚ ಕೆಲವು ವಿನೂತನ ಮನ್ನ ಪಂಡ ಭಕ್ತ ಕಮಲದ ಮಲ್ಪೇರು ಅಂಚ ಕೆಲವು ಎಂಕಲ್ಲ ಸ್ಪೆಷಲ್ ಉಂಡು ಎಲ್ಲ ಸಸ್ಪೆನ್ಸ್ ಕೊರಪ ಅವು ಕಮಲದಾನಿಗೆಲ್ಲ ಗೊತ್ತಾವ ನಿಗಲ್ ಬಲೆ ಅಂಚ ಕಮಲ ಬರೋಡದೆ ನಿಗಲ್ ಬರ್ಪಾರು ಅಂದ ಅಂಚ ಎಂಕಲ್ ಕೆಲವು ಪಂದ ಎಂಕಲ್ನ ಕೆಲವು ಮತ್ತೆ ಸ್ಪೆಷಲ್ ಉಂಡು ಯಾನೊಂದು ಕ್ರೀಡಾಪಟು ಯಾನ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಯಾನ ಕ್ರೀಡಾದ ಆರ್ಗನೈಸೇಷನ್ ಮಸ್ತ್ ಇತ್ತಿನ ಅಂಚ ಎಂಕಲ್ ಒಂಜಿ ಕ್ರೀಡೆ ಖಾಲಿ ಕಮ್ಮಲ ಒಂದೊಂದು ಕ್ರೀಡೆದ ಲೆಕ್ಕ ಎಂಕಲ್ ಮಲ್ತಂದ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟೆಡ್ ಮಲ್ಪುನ ಅಂಚ ಒಂಜಿ ಕೆಲವು ಪ್ಲಾನಿಂಗ್ ಮತ್ತೆ ಎಂಕಲು ಮನಸ್ಸು ಎಂಕಲ್ನ ಉಂಡು ಮತ್ತೆ ಮಲ್ಪೆರ ಉಂಡು ಮತ್ತೆ ಮಲ್ತುಂಡು ಪಂಡನಿಗೆಲ್ಲ ಕುಡರಿ ಮಲ್ಪೇತೆ ಅಂಚೆ ಎಲ್ಲ ಬಲೆ ನಿಗಲು ಸ್ಪೆಷಲ್ ಆಕರ್ಷಣೆ ಉಂಡು ಕಮ್ಮಲ ಮನ್ಪಿನ ಒಂಜಿ ಹೊಸತ್ತು ರೀತಿ ಎಂಕಲ್ ಒಂಜಿ ಮಲ್ತೊಂದಲ್ಲ ಮಾಡರ್ನ್ ಅಂತ ಸರ್ ನಮ್ಮ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರ್ಲ ಬತ್ತಿತ್ತೀರಿ ಇಂದಿನ ದಾದನ ಒಂಜಿ ಮಾದರಿ ಕಂಬಳ ಲೆಕ್ಕ ಮಲ್ಪನ ದುಂಬುಗ್ಲ ಪ್ಲಾನ್ ಉಳ್ಳರ್ ಸರ್ ಪಂಡ ನಿಮ್ಮ ನಿರಂತರ ಕುದಿಯಾಪನ ಲೆಕ್ಕ ಮಿನಿ ಏಜೆಂಡ ಆಯ್ತಾ ಒಂದು ಶಾಶ್ವತವಾದ ಅಲ್ಪ ಒಂಜಿ ನೆರಳದ ವ್ಯವಸ್ಥೆ ಎಲ್ಲ ಮಲ್ತಾರು ಎಂಕುಲು ಮರಿಯಲುಡ್ಲ ಕುದಿ ಮಲ್ಪರ ಒಂಥರ ಜಾಗ ಮಲ್ಪ ನನ್ಲ ಒಂಜಿ ಕುಡಂಜಿ ತೊಂಪ ಮಲ್ಪ ಮರ ಕಟ್ಟರೆ ಮತ್ತೆ ಮಲ್ತ ಕುಡಂಜಿ ತೊಂಪರ ಪರ್ಮನೆಂಟ್ ಮಲ್ಪನೆಟ್ಟುಲ್ಲ ಬೊಕ ಎಂಕಲ್ನ ರಾಜ್ಯ ಅಧ್ಯಕ್ಷರು ಎಂಕಲೆ ಬತ್ತು ಪ್ರಾಮಿಸ್ ಕೊಡ್ತಾರೆ ಮೂಲ ರಾಜ್ಯ ಅಸೋಸಿಯೇಷನ್ ಆಫೀಸ್ ಮೂಲೆ ಮಲ್ಪಗ ನಮ್ಮ ಅದಾನಿದ ಕಡ್ಲೆ ಪಾತೆರ್ಗ ಎಂಕಲ್ನ ಅದಾನಿದ ಪೂರ ಪೈಪ್ ಲೈನ್ ಎಂಕಲ್ನ ಎರ್ಮಲ್ ಹಿಡಿದು ಹೋಗ್ತೀನಿ ಅಂಚೆ ಆಗಲೆಗೆ ಎಂಕಲ್ನ ಪ್ರೀತಿ ಉಪ್ಪು ಊರ್ದ ಲೆಕ್ಕನ ಎಂಕುಲು ಒಂಜಿ ಆಗಲ್ಲ ಅಂಚೆ ಎಂಕಲೆ ಕೆಲವು ಒಂದು ಮಲ್ಪ ಎಂದಾರು ಭರವಸೆ ಕೊಡ್ತಾರೆ ಕಿಶೋರ್ ಅಳ್ವೇರು ಎಲ್ಲ ಇಂದಾಲ ಪನ್ವೇರಾರು ಎಂಕುಲೊಂಜಿ ರಾಜ್ಯ ಅಸೋಸಿಯೇಷನ್ ಒಂಜಿ ಆಫೀಸ್ ಮಲ್ತದ ಮೂಲೆ ಒಂದು ಮಲ್ಪಗ ಒಂಜಿ ಅಕಾಡೆಮಿ ನನ್ನ ಮಗನ ಒಂಜಿ ಮೂಲ ಅಕಾಡೆಮಿ ಮಲ್ಪೋಡು ಈ ಕಂಬಳದ ಅಕಾಡೆಮಿ ಉಂಡು ಗಿಡಪನಗಲೆಗೆ ಮರ ಪತ್ತನಗಲೆಗೆ ಮರ ಕಟ್ಟನಗಲೆ ಮಾತ ಒಂಜಿ ಟ್ರೈನಿಂಗ್ ಸೆಂಟರ್ ಮಲ್ಪಗ ಅವು ಬದು ಉದ್ದುದು ಮಸ್ತ್ ಸಮಯ ಉಂಡು ಅವು ಟೈಕ್ ಮಸ್ತ್ ಎಕ್ಸ್ಪೆನ್ಸ್ ಉಂಡು ವರ್ಷಕ್ಕೆ ಒಂಜಿ 10 ಲಕ್ಷ ಬೋಡು ಅವತ್ತು ಮಲ್ಪಗ ನನ್ನ ಮಗೆ ಮನೆ ಬಂತೆ ನನ್ನ ಅಕಾಡೆಮಿ ಮಲ್ಪಗ ನಮ್ಮ ಜನಕುಲಿಗೆ ಒಂಜಿ ಕಮಲ ನಮ್ಮ ಒಂಜಿ ಕಮಲ ಎರು ಕಟ್ಟದೆ ಕಮಲ ಮಲ್ಪದೆ ಖಾಲಿ ಒಂಜಿ ಅವು ಮಾತಾಡಲ್ಲ ಮಲ್ಪೇರು ನಮ್ಮ ಸ್ಪೆಷಲ್ ಅಕಾಡೆಮಿ ಮಲ್ತದ ಮೂಲ ವರ್ಷ ಎಲ್ಲ ಇರ್ಲತ್ತ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಅದುಲ್ಲರು ಇರ್ಲ ಮೂಲ ಫ್ರೀಡ್ ಉಳ್ಳರು ಈರೈಕ್ ಟ್ರೈನಿಂಗ್ ಜೋಕುಲಿ ಮತ್ತೆ ಕೊರ್ದು ಆಗಲೇ ಒಂದು ಗೈಡೆನ್ಸ್ ಕೊರ್ದು ನಾವು ಒಂಜಿ ಲಾಯ್ಕ್ ಮಲ್ತ ಒಂಜಿ ಜೋಕುಲಿ ಇತ್ತ ಮಸ್ತ್ ಜನ ಗಿಡವನಾಗಲೇ ಇಂಜುರಿ ಆವೊಂದುಂಡು ಅವು ಹೇಗೆ ಇಂಜುರಿ ಆಪುಂಡು ಆಗಲೇ ಮತ್ತೆ ಅರ್ಥ ಮಲ್ತ ನಮ್ಮ ಪನೋಡು ಗಿಡವನಾಗಲೇ ಕಮ್ಮಿ ಇಲ್ಲೇರು ಜನ ಮಸ್ತ್ ಜನ ಕಾತೊಂದುಲ್ಲೇರು ಸರ್ ಏಪ ಅಕಾಡೆಮಿ ಟ್ರೈನಿಂಗ್ ಮಲ್ಪೇರ್ ಪಂಡ್ ಎಂಕ್ಲ ಚಾನೆಲ್ ಮಸ್ತ್ ಜನ ಕಮೆಂಟ್ ಎಂಕುಲದ ನೆಕ್ಸ್ಟ್ ಇಯರ್ ಎಂಕಲ್ ಮಲ್ಪ ಈ ಸರಿ ಎಂಕಲ್ ಬಂಡ ಈ ಕಂಬಳದ ಮಸ್ತ್ ಕೆಲಸ ಉಂಟು ನೆಕ್ಸ್ಟ್ ಇಯರ್ ಎಂಕಲ್ ಗ್ಯಾರಂಟಿ ಮೂಲ ಅಕಾಡೆಮಿ ಮಲ್ಪ ಅಂದ್ರೆ ಎಂಕಲ್ನ ಪ್ಲಾನಿಂಗ್ ಉಂಟು ನಮ್ಮ ಇಲ್ಲು ಉಂಡು ಅವಳು ಬೋಡ ಜನಕುಲು ಜೊಪ್ಪರ ಪತ್ತರ ಮತ್ತೆ ಜಾಗಲುಂಟು ಅಲ್ಪ ಖಾಲಿ ಉಂಡು ಎಂಕುಲು ಏರ್ಲ ಪೂಜೆ ಎಂಕುಲು ಬೇತೆ ಬೇಲೆಡು ಪುನಮೂಲ ಖಾಲಿ ಉಂಡು ಏರ್ಲ ಬೇಲೆದಕುಲು ಮಾತಾಡ್ತಾರೆ ಒಂಜಿ 10-25 ಜನಕ್ಕೆ ಟ್ರೈನಿಂಗ್ ಕೊರ್ಪಿನ ಜಾಗಲು ಮಾತ ಉಂಡು ಮೂಲ ಮತ್ತೆ ಗ್ರೌಂಡ್ ಟ್ರೈನಿಂಗ್ ಮಲ್ಪರ ಆಗಲೇ ಬಾಲ್ಪರ ಎಕ್ಸೈಸ್ ಮಲ್ಪರ ಮತ್ತೆ ಜಾಗ ಉಂಟು ಎಡ್ಡೆ ಜಾಗ ಫಲವತ್ತಾದಿನ ಜಾಗ ಮಣ್ಣು ಕಲ್ಲು ಮಣ್ಣು ಹತ್ತು ಪಲ್ಲಿ ಮಣ್ಣದೇನೆ ಜಾಗ ಉಂಟು ಅಂಚದವು ಮಾತ ಅರೇಂಜ್ಮೆಂಟ್ ಎಂಗೆಲ್ಲ ಥಿಂಕಿಂಗ್ ಉಂಡು ಅದಕ್ಕೆ ದೇವರು ಸಹಕಾರ ಮಲ್ಪಡು ಮಾತ ಊರ್ದಗಲು ಜಾಗದಗಲು ಮಾತೆಲ್ಲ ಎಂಗೆಲ್ಲ ಸಪೋರ್ಟ್ ಮಲ್ತಿಡ್ಡವು ಮೂಲ ಜಾಗ ಎಡರೆ ಹೈವೇದ ಬರಗಿಲ್ಲದೆ ಅಂಚೆ ಜಾಗದಗಲು ಮಾತ ಸಪೋರ್ಟ್ ಮಲ್ಪಡು ಮಲ್ಪೇರು
ಮತ್ತೆ ದೈವ ಜಾಗ ಉಂದು ದೈವ ನೆಕ್ಕ ದೇವರ ಚಿತ್ತ ಎತ್ತನ ಆಪುಂಡು ಅವು ಎಂಕುಲು ದೇವರ ಅವೇ ಪಂಡ ಜನ ಎಂಕುಲು ಪ್ರಕೃತಿ ಆರಾಧಕರು ಖಂಡಿತ. ಎಂಕುಲು ದೈವ ಭಕ್ತರು ಎಂಗಲ್ನ ಇಲ್ಲಡೆ ಎಂಗಲ್ನ ಇತ್ತದ ಜನದ ದೇವರ ಮೂರ್ತಿ ಎಂಗಲ್ನ ಕುಟುಂಬದೆಲ್ಲಡೆ ಇತ್ತಿನ 2-3 ವರ್ಷ ತುಂಬು ಅಂಚ ಆ ದೇವರ ನಿಮಿತ್ತ ಎಂಕಲ್ ಭರವಸೆ ಉಂಡು ಎಂಕಲ್ ದೇವರಿಗೆ ಪೋಡಿರಲ್ಲ ಪೋಡಿವ ಅಂಡ್ ಆತೆ ಭಕ್ತಿಲ ಎಂಕುಲ ಉಂಡು ಎಂಕಲ್ ಕಾನ್ಫಿಡೆನ್ಸ್ ಉಂಟು ದೇವರ ಎಂಕಲ್ ಬುಡುಬಡೇರ ಧೈರ್ಯ ಎಂಕಲಿಗೆ ಉಂಡು ಆ ಧೈರ್ಯ ಎಂಕಲ್ ತುಂಬು ಎಂಕಲ್ದೆಲ್ಲ ಈ ಜಾಗಲ ಏರೆಲ್ಲ ರೆಕಾರ್ಡ್ ಎಲ್ಲ ಮಲ್ದಜ ಅಗಲ ಬಾಯಿ ಪಾತ್ರ ನಾಂಡ ದೇವರ ಎಂಕಲ್ ಬುಡುಬಡೇರ ಧೈರ್ಯ ಎಂಕಲ್ ಉಂಡು ತುಳು ಗಡ್ಡ ನಾಗಾರ ಜೋಡು ನಾಗೆ ಎಂದು ಮೂಲವಲ್ಲ ವೆರೈಟಿ ಉಂಡು ಅಂಜಾವಲು ಪಂಚದೈವ ಉಂಡು ಓ ಮೂಲು ಕುಡಂಜಿ ನಾಗೆ ಉಂಡು ಮೂಲು ಸುತ್ತ ದೈವದೇ ಜಾಗ ಉಂಡು ಕೆಲವು ಗುಯಲ್ ಎಂಕಲ್ ಮುಟ್ರೆ ಜೋಲಲ್ಲಿ ಬರೆದು ಬೋರ್ಡ್ ಮತ್ತೆ ಪಾಡ್ದು ಅಂಚ ಮತ್ತೆ ಎಂಕಲು ಆ ದೈವದ ಜಾಗ ನೆಡೆಸರದು ನೆನ್ನೆ ಎರಗಲ ಒಂದು ಇಲ್ಲಿಗಿಲ್ಲ ಕಟ್ಟಣ ಸೂಕ್ತ ಜಾಗ ಹತ್ತೊಂದು ಸರ್ ಒಂದು 8% ಬೇಲೆ ಆದ್ರೆ ನಾನು 8% ಎಂಕಲ್ಲ ಸಾಧಾರಣ ಹೆಂಗ 75% ಬೇಲೆ ಆಯ್ತು ಪರ್ಮನೆಂಟ್ ಬೇಲೆ ಆಲ್ಮೋಸ್ಟ್ ಅವನ್ ಬರ್ತದೆ ನನ್ನ ಟೆಂಪರರಿ ಕ್ಲೀನಿಂಗ್ ಚಾಮಿಯಾನಾಗಿ ಮತ್ತೆ ರೆಡಿ ಕರೆಕ್ಟ್ ರೆಡಿ ಆದ್ರೆ ಹಿಂಗೆ ಎಡಮ ಪತ್ತ ಕುದಿಲ್ಲ ಆತ ನೆಟ್ ದಿನವಲ್ಲ ಕುದಿಯ ಒಂದು ಶನಿವಾರ ಆಯ್ತಾರ ಬಿಡುದು ಬಾಕಿ ದಿನ ಕುದಿಯ ಒಂದೇ ಉಂಟು ಪೈಪ್ ಲೈನ್ ಪೂರ ಕೆಲಸ ಮೇಜರ್ ಕೆಲಸ ಹೂ ಮತ್ತೆ ಲೇಟ್ ಆಗ್ಬಿಡ ಹೂ ಆತನು ಪೂರ ಆತನು ನನ್ನ ಎಂಕಲೆ ಮೇಜರ್ ಕೆಲಸ ಸ್ಟೇಜ್ ಒಂಜಾಂಡ ಸರಿ ನೆಕ್ಕದ ಒಂದು ಪೂರ ಆತನು ಕಟ್ಟದ ಆತನು ಸರ್ ಕಡೆದಾದ ಸುದೀರ್ಘ ಒಂಜಿ ಕಂಬಳದ ಇತಿಹಾಸ ಹಿರಿಯರು ಕಟ್ಟದ ಮೆಡಲ್ ಮಂತ್ರಿ ಯಜಮಾನ್ರು ಕಟ್ಪಾಟಿಡ್ಲ ಕಂಬಳ ನಡೆಸೈನಾರು ಶುರುತ ವರ್ಷದ ಕಂಬಳದ ಒಂಜಿ ಉಸ್ತುವಾರಿ ಐತ ಒಂಜಿ ಅನುಭವ ಎಂಚೈತು ಸರ್ ಇಡೆ ಮುಟ್ಟದ ಮಲ್ಪನ ತುಲೆ ಯಾನ ಕಟ್ಪಾಡಿ ಕಂಬಳ ಮಲ್ಪನಾಗ ಅವು ರೆಡಿಮೇಡ್ ಕಂಬಳ ಕಂಬಳ ಇತ್ತಿನ ಏನ್ ಮಲ್ದಿನ ಒಂದು ಎಂಕಲ್ ಜನಕಲ್ ಪಂಪಿನಕ್ಕೆ ಏನ್ ಎಂಕಲ್ ಮಲ್ತಿನ ಒಂದು ನೆನ್ ಇತ್ತಿನ ಕಂಬಳ ಮಲ್ಪರ ಸುಲಭ ಬೊಕ್ಕೊಂಜಿ ಕಂಬಳ ಮಲ್ಪುಂಡ ಜವಾಬ್ದಾರಿ ಜಾಸ್ತಿ ಉಂಟು ಎಂಕುಲತೆ 24 ಗಂಟೆಲ್ ನೆಟ ಉಪ್ಪುಡ ಆಪುನು ಏವನ್ ಜನ ಒಂಜಿ ಫೋನ್ ಬತ್ತನ ಎಂಕಲ್ ಪೋಡಿಗೆ ಆಪುನು ದಾಲ ಬತ್ತನ ಒಂಜಿ ಉಚ್ಚು ಬತ್ತನ ಅವು ಬತ್ತನ ಒಂದು ಬತ್ತನ ಅಂದ ಅಂಚ ಎಂಕಲೆಗ ಒಂಜಿ ಸೀರಿಯಸ್ನೆಸ್ ಉಂಡು ಎಂಕುಲು ಏರಾಣಲ್ ಊರಿ ನೆಟ ಉಪ್ಪುವ ಇನ್ನು ಕಂಬಳ ಅಂದ ಎಂಕಲ್ ಉಪ್ಪು ಇತ್ತಿಜಾರಿ ಇಜನ ಏರಾಣಲ್ ನೆಟ ಎಂಕಲ್ ಏನೋರಿ ಜವಾಬ್ದಾರಿ ದಾಯನ ಕುಲ್ಲಾದೆ ಪೋಪಿನ ಎಂಕುಲು ಅಂಚ ಸೀದಾ ಬುಡ್ದು ಪೋಪುಜ ದೇಗ ಬಂಡ ಒಂದೊಂಜಿ ಪೊಸತ್ತು ಕಂಬಳ ನೆಟ್ಟದೆಲ್ಲ ತೊಂದರೆ ಅವರಲ್ಲಿ ಇರಗಲ ಜನಕ್ಕೆ ಕೆಲಸ ಅನುಭವಗಳೆಲ್ಲ ಇರಗಲ ತೊಂದರೆ ಅವರಲ್ಲಿ ಫುಲ್ಲು ಲೈಟ್ ಎತ್ತಂದು ಕಂಬಲ್ ಹೊತ್ತು ನೆಟ್ ಒಂಜಿ 25-30 ಕಂಬಲ್ ಹೊತ್ತು ಪೂರ ಶಿಫ್ಟ್ ಮಲ್ತು ಸೈಡ್ ಬಾಡ ವಿನಾಯಕ್ ಕುಮಾರ್ ಸೊರಕೆ ಆರು ಪಾತ್ಯರ್ದು ಅವೇನು ಪೂರ ಎಂಕಲ್ ಮಲ್ತು ಕೊರಿಯರು ಅಂಚನೆ ಎಂಕಲ್ನ ಶಾಸಕರು ಗುರುಮೇಶ್ ಸುರೇಶರು ಅಂಚನೆ ಸುನೀಲ್ ಕುಮಾರ್ ಎನ್ನ ಮಿತ್ರೆ ಅಗಳು ಮಾತ್ರ ಎಂಕಲೆ ಮತ್ತೆ ಹೆಲ್ಪ್ ಮಲ್ತಂತಾರೆ ಪೂರ ಇಟ್ಲ ಏನು ಬೋಡೊಂದು ಪನ್ಲೆ ಏನು ಗುರುಮೇಲೆ 2 ಸರಿ ಬತ್ತೇರು ಬತ್ತಿನ ಪಂಡಿರು ಏನು ಹೋಯ್ತಾ ಕಡೆ ಎಂಕಲ್ ಪನ್ಪ ಇತ್ತ ಎಂಕಲ್ ನಂಗೆ ಕೆಲಸ ಆವೊಂದುಂಡೆ ಮಿತ್ತಿಗೆ ಎಂಕಲ್ ಪನ್ಪಿನ ಒಂಜಿ ಹೆಂಗೆ ಮಾತು ಭರವಸೆ ಕೊಡ್ತಾರೆ ಎಂಕಲ್ ಎಂಪಿಲೆ ಕೋಟೆ ಶ್ರೀನಿವಾಸ ಪೂಜಾರಿ ಆಡು ಅರ್ಲ ಎಂಕಲ್ ಹೆಲ್ಪ್ ಮಲ್ತಂದಿಲ್ಲ ಮಾತ ಅಶೋಕ್ ರೈಕಲ್ ಆಡು ಮಾತೆಲ್ಲ ಎಂಕಲ್ನ ಮಿತ್ರರಲ್ಲಿ ಇತ್ತ ಬರಶೆಟ್ರು ಏಪಲ ಬಂದ್ಬಿಟ್ಟು ಏನು ಆಡು ಪನ್ಲೆ ಎಂಕಲ್ ಸಂಬಂಧ ಯಾರು MLA ಆಂಡಲ್ಲ ಉಮಾನತ್ ಕೋಟೆ ಎಲ್ಲ ಅನ್ಪೇರು ಹೆಂಗೆ ನಿಕಲ್ ಪಸತ್ ಕಂಬಳ ಎಂಕಲ್ ಹೆಂಚಿನ ಆಡು ಪನ್ಲೆ ತೊಂದರೆ ಮಾತೆಲ್ಲ ಕೆಲವರು ಡಸ್ಟ್ ಅಂತ ಲೋಡ್ ಡಸ್ಟ್ ಫ್ರೀ ಕಟ್ಟಬಿಡ್ತಾರೆ ಸುನಿಲ್ ಎಲ್ಲ ಡಸ್ಟ್ ಕಟ್ಟಬಿಡ್ತಾರೆ ಯಾರನ್ನ ಕಾರ್ಲ ಡಸ್ಟ್ ಉಂಡು ಅದೇ ಮಾತು ಕೆಲವರು ಒಂಜಂಜೆ ಮಲ್ಪಾದೇರು ಎಂಕಲಿಗೆ ಮಾತಿನಲ್ಲಿ ಹೆಲ್ಪ್ ಉಂಡು ಇತ್ತ ಸರ್ಕಾರ ಕಾಂಗ್ರೆಸ್ ಗೌರ್ಮೆಂಟ್ಲ ಎಂಕಲ್ ಹೆಲ್ಪ್ ಮಾಡ್ತಾರೆ BJP ದಕ್ಕೂ ಹೆಲ್ಪ್ ಮಾಡ್ತಾರೆ ಎಂಕಲ್ನ ಎರಮಲ್ ದಕ್ಕಲೇ ಕಮಿಟಿ ಎಂಗಲ್ನ ಪಕ್ಷದ ಇತ್ತಲ್ಲ ಬಕ್ಕ ಎರಮಲ್ಲಿ ಎಂಗಲ್ನ ಕಮಿಟಿ ಮತ್ತೆ ಎಂಕಲ್ ಬಿದೈದಗಲ್ ಮತ್ತೆ ಸೇರದಿದೆ ಬಂಡ ಎರಮಲ್ ದಗಲ್ ಎಂಕಲ್ನ ವರ್ಚ ಸುಪ್ಪಾಡ ಬಂದು ಎಂಗಲ್ನ ಕಂಬಳ ಎಂಕಲ್ನ ಎರಮಲ್ ಕಂಬಳ ನಮ್ಮ ಕಂಬಳ ಅಂಚ ಒಂದು ಎಂಕಲ್ನ ನೆಕ್ಸ್ಟ್ ಸ್ಲೋಗನ್ ಉಂಡು ಎರಮಲ್ ಕಂಬಳ ನಮ್ಮ ಕಂಬಳ ಅದು ಎಂಕಲ್ನ ಕಂಬಳ ಅಂದ್ರೆ ಆವಡ ಒಂದು ಪನ್ಪಿನ ಒಂಜಿ ಉದ್ದೇಶ ಎರಮಲ್ ದಗಲ್ ಮಾತೆರ್ನಲ್ಲಿ ಉಂಡು ಅಂಚ ಒಂಜಿ ಪೊರ್ಲುಡು ಆ ಉನ್ಪಿನ ಧೈರ್ಯ ಉಂಡು ಎಂಕಲ್ ಧೈರ್ಯ ಉಡಲ್ಲ ಎಂಕಲ್ ದೇವರ ಜಾಗಡೆ ಎಂಕಲ್ ಮಲ್ತ ಉಂಟು ಎಂಕಲ್ ಧೈರ್ಯ ಉಂಟು ಕಂಬಳ ಒಂಜಿ ಪೊರ್ಲುಡು ಆಪುಣ ಒಂದು ಓಕೆ ಸರ್ ಈತ್ ಪೊರ್ತು ಪಾತೇರಿಯಾರು ಸುದೀರ್ಘ ಕಂಬಳದ ಇತಿಹಾಸ ಇಪ್ಪನಾರು ಇರೆ ಪನ್ನಡ ಚೀಟಿ ಕಂಬಳ ಎಂಚ ನಡಪಾಡು ಬಂದು ಅಂಡ್ ಈ ಸರ್ತಿ ಈರ್ನ ನೇತೃತ್ವದ ಒಂಜಿ ಹೊಸ ಕಂಬಳ ಅದ ಒಂಜಿ ಸಂಪೂರ್ಣ ಮೇಲುಸ್ತುವಾರಿ ವಹಿಸದು ನಮ್ಮ ವೀಕ್ಷಕರಿಗೆ ಈ ಕಂಬಳದ ದಾದಪುರ ಇತಿಹಾಸ ಉಂಡು ಕಾರ್ಣಿಕ ಉಂಡು ಅವತ್ತಂದೇ ಈ ಸರ್ತಿದ ಕಂಬಳ ಎಂಚ ಪೂರ ಆಪುಂಡು ದಾದಪುರ ಶಾಶ್ವತ ವ್ಯವಸ್ಥೆ ಮಲ್ಪಾರು ಮಾತ ವಿಷಯ ಎಲ್ಲ ಸುದೀರ್ಘವಾದ ನಮ್ಮ ವೀಕ್ಷಕರ ತಿರುಪತಿ ಕೊರಿಯರು ಈಗ ನಮ್ಮ ಚಾನೆಲ್ ಪರವಾದ ವೀಕ್ಷಕರ ಪರ ಮಸ್ತ್ ಧನ್ಯವಾದ ಸರ್ ಸುಲ್ಮೇಲೆ ನಾನು ಈ ಮುಖಾಂತರ ಏನ್ ಮಾಡ್ತೀನಿ ಮಾತ ಇರುತ್ತೆ ಯಜಮಾನ್ರ ಗುಲ್ಲ ಎಂಕಲ್ನ ಕಂಬಳೋಗಿ ಬತ್ತದು ಎಂಕಲ್ನ ಕರೆಲ್ಲ ಆಯ್ಕೊಂಡು ದಾಲ ತೊಂದರೆ ಜನಗಳಿಗೆ ನೀರಲ್ಲಿ ಪೂರ ಅರೇಂಜ್ಮೆಂಟ್ ಎಂಕಲ್ ಮಲ್ಪ ಮಾತೆ ಇರುತ್ತೆ ಯಜಮಾನ್ರಗಳ ಏನು ಕೂಡ ರಿಕ್ವೆಸ್ಟ್ ಮಾಡ್ಕೊಂಡು ಈ ಪುತ್ತೂರು ತಗಳನ್ನ ನೆಟ್ ಎಂಕಲು ನಿಗಲ ಕುಡರ ರಿಕ್ವೆಸ್ಟ್ ಮಾಡ್ಕೊಂಡು ಮಾತೆ ಇರುತ್ತೆ ಯಜಮಾನ್ರಗಳ ಬತ್ತು ಭಾಗವಹಿಸಲಿ ನಿಗಲ ದಾಲ ತೊಂದರೆ ಇರ್ತದೆ ಎಂಕಲ್ ಪನ್ಲೆ ಎಂಕಲ್ ಯಾನು 24 ಗಂಟೆల ಮೂಲ ಎನ್ನ ಟೀಮ್ ಉಂಡು ಎಂಕಲ್ನ ಕಮಿಟಿ ಉಂಡು ಮಾತೆರ್ಲ ಎಂಕಲು ಐತ ವಿರಾಡ್ ಉಲ್ಲ ನಿಗಲ ಎಂಚಿನ ಬೋಡಂಡ ಆ ಸವಲತ್ತುನ ಎಂಕಲು ಅದಾಗ ಮಲ್ತು ಕೊರಪ ನಿಗಲು ಬಲ್ಲೆ ನಿಗಲು ಈ ಎರಮಾಲ್ದ ಒಂಜಿ ಕಂಬಳನು ಹೊರಲೋಡು ಪಾರ್ಟಿಸಿಪೇಟ್ ಮಲ್ತದೆ ನೆತ್ತೊಂಜಿ ಸೊಬಗು ನಿಗಲು ಮಾತೆರ್ಲ ತೂವೋಡು ಆನಂದ ಒಂಜಿ ಕಂಬಳನು ಒಂಜಿ ಎಂಚಿನ ಬಂಡ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ದಕ್ಕ ನಿಗಲು ಬತ್ತದ ಮಾತೆರ್ಲ ಗಮ್ಮತ್ ಮಲ್ಪನ ಒಂಜಿ ಕಂಬಳೋತ್ಸವ ಮಲ್ಪುಗ ಬರ್ಪಿ ವರ್ಷ ಎಂಕಲ್ ಎರಮಲ್ ಉತ್ಸವ ಮಲ್ಪನ ಮತ್ತೆ ಪ್ಲಾನಿಂಗ್ ಉಂಡು ಬಟ್ ಇಟ್ ವಿಲ್ ಟೇಕ್ ಟೈಮ್ ಒಯ್ಕಲ ಪಂಡ ಫಸ್ಟ್ ಎಂಕಲ್ ಕಂಬಳ ಒಂಜಿ ವರ್ಷ ಮಲ್ಪುವ ಬೊಕ್ಕ ಬರ್ಪಿ ವರ್ಷ ನೆಟ್ ಡೆವಲಪ್ಮೆಂಟ್ಸ್ ಕೂಡಲ ಎಂಕಲು ಡೆವಲಪ್ ಆವಡು ಇನ್ನೊಂದಲ್ಲ ದೇವರ ಎಂಕಲಿಗೆ ಪೂರ ಸಾತು ಕೊರಿಯಡ ಮಿತ್ತಿಗ್ಲ ಆವು
అవును సార్ ಎರ್ಮಾಳ್ ಕಂಬಳ ಮಾದರಿ ಕಂಬಳ ಆವಿಡ ಬಂದು ಹಾರೈಸೊಂದು ಈ ವಿಡಿಯೋ ಮುಗಿಪ ಬಂದಿಲ್ಲ. ಥ್ಯಾಂಕ್ ಯು ಸೊ ಮಚ್ ಸರ್. ಥ್ಯಾಂಕ್ ಯು. ನಿಗಲು ಆಲ್ತದ ಪುತ್ತೂರು ದಿಡಿಮಠ ಬೈದಾರ ನಿಗಲು ಎನ್ನ ಮಿತ್ರರಲ್ಲ ನಿಗಲು ಯಾಪಲ್ಲ ದುಂಬುಲ ಬೈದಾರ ಮೂಲ ದುಂಬುಲಂಜಿ ಎಂಟ್ರಿ ಮಲ್ದು ಬೋತಾರ ನಿಗಲು ವಯಸ್ಸ ಪುತ್ತೂರು ತಗಲು ಎನ್ನ ಎರಲೇನ ನೆಕ್ ಬಂದಾಗ ಬ್ಯಾಂಗ್ಳೂರು ಮಾತ ಬಂದಾಗ ಅಂಚೆ ಅದು ನಿಗಲು ನಿಗಲ್ನ ಜನಲ್ ನನಾತು ದುಂಬೋಡು ನಿಗಲು ನನ್ನ ಈ ಕಾಲೆ ಕಿಂಜ ಮಟ್ಟದ ಮಲ್ಲ ಒಂಜಿ ಇಂಡಿವಿಜುವಲ್ ಚಾನೆಲ್ ಮಂತದ ಈ ನಿಗಲಿಗೆ ದೈವ ದೇವರ ಕಂಬಳದೊಟ್ಟಿಗೆ ಸೇರೊಂದು ನಿಗಲು ಮಸ್ತ್ ಕಂಬಳದ ಬಗ್ಗೆ ನಿಗಲ್ನಾತ್ ಅವೇನು ಮಾಹಿತಿ ಕೊರ್ಪಿನಗಳು ಏರ್ಲಜ್ಜರು ವಯಸ್ಸ ಪುತ್ತೂರು ತಗಲ್ನ ಒಂಜಿ ಆಯ್ಕಲ್ ನಿಗಲೆಗಳ ಇಮೇಜ್ ಉಂಡು ಕಂಬಳದ ಮಟ್ಟಿಗೆ ಅಂಚ ನನಾತ್ ನಿಗಲಿಗೆ ಅವು ದೈವ ದೇವರೆಲ್ಲ ಸಾತು ಕೊರಡೆ ಎಂಗಲ್ನೊಟ್ಟಿಗೆ ನಿಗಲ್ನ ಕಂಬಳವನ್ನು ನನಾತ್ ಬೆಲಪನ ಒಂಜಿ ಉದ್ದೇಶ ನಿಗಲ್ಡುಂಟು ಈ ಕಂಬಳ ಬೊಲೆಯೋಡು ಈ ಕಂಬಳ ಕ್ರಿಕೆಟ್ ಲೆಕ್ಕನೆ ಒಂಜಿ ಕ್ರಿಕೆಟ್ ಫುಟ್ಬಾಲ್ ಮತ್ತು ಸ್ಪೋರ್ಟ್ಸ್ ಎಂಚುಂಡು ಅಂಚನೆ ಮತ್ತು ಇಂಡಿವಿಜುವಲ್ ನಗಲ್ನ ಟ್ರೈನಿಂಗ್ ಎಂಚ ಅವು ಎಂಚ ಅಗಲ್ನ ಇಲ್ಲೆಲ್ಲ ಪೋದು ಅಗಲ ಹಾವ ಭಾವ ಎಂಚಿನ ಇರ್ಲೆನ್ ತಾಂಗುನ ಸಿಸ್ಟಮ್ ಎಂಚಿನ ಮತ್ತು ಕೇನೊಂದು ಮತ್ತು ಮಾತೆರೆಗಳ ಕೆಲವರಿಗೆ ಪೊಸತ್ತು ಕೆಲವರು ಇರುತಾಂಗರ ಗೊತ್ತು ಪೂಜಿ ನಿಗಲು ಪೋಯಿನ ಅಗಲು ಇರುತಾಂಗರ ಕಲ್ತಿ ಲೆಕ್ಕ ಆದ ಕೆಲವರು ಹೊಸ ಜನರ ಕಲ್ಪಿಯರು ಮತ್ತು ಜವನರು ಈ ಕಂಬಳೋಗಿತ ಇನ್ವಾಲ್ವ್ ಆದವ್ರು ಅಂಚದು ನಿಗಲ್ನ ಈ ಪತ್ರಿಕಾ ಮಾಧ್ಯಮ ಟಿವಿ ಮಾಧ್ಯಮ ಎಲೆಕ್ಟ್ರಾನಿಕ್ ಮಾಧ್ಯಮ ನೆಂಟಾದ ಮಾತು ಯಂಗ್ಸ್ಟರ್ ಮಗಲು ಈ ಕಂಬಳೋಗಿ ಅಟ್ರಾಕ್ಷನ್ ಅವರ ಕಾರಣ ನಿಗಲು ನನಾತ ನಿಗಲ್ನ ಒಂದು ದುಂಪಾಡು ಬಂದದು ಯಾನ ಎಂಕಲ್ನ ಜನದಂತ ಇರಲ್ಲ ನಿಗಲ ಆಶೀರ್ವಾದ ಮಲ್ಪಾಡು ನಿಗಲು ನನಾತ ನೆಟ್ಟು ಈ ಕಂಬಳದ ವಿಷಯ ಮಸ್ತ್ ನಿಗಲು ಸ್ಟಡಿ ಮಲ್ತದ ಅಂಚೆ ನಾವೇನು ಜನಕುಲೆ ತೀರ್ಪ ಅಂಚಿನ ಕೆಲಸ ಮಲ್ಪಲೆ ಜೈ ಕಂಬಳ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೊ ಮಚ್.